ಕೈತಲ ಮಾನವೀಯ ಸಂಬಂಧ ಸರಿ ಇಜ್ಜಿಂದಾಂಡ ಅರಮಣದಂಚಿನ ಇಲ್ಲು ಕಟ್ಟದಲ ನಮ್ಮ ಇಲ್ಲಲು ಸುಖ ಶಾಂತಿ ನೆಮ್ಮದಿ ಪಣ್ಪುಣಂಚಿನ ಇಜ್ಜಾಂದ ಲೆಕ್ಕ ಆದ ಪೋಯರೆ ಕಾರಣ ದಾನೆ. ನಮ್ಮ ಇನಿ ಮಾತಿರ್ಲ ಪಣ್ಪ ಆಣಿದ ದಿನ ಎಡ್ಡೆ ಎತ್ತುಂಡು, ಆಣಿದ ದುಂಬುದ ದಿನಕ್ಕುಲೆ ಎಡ್ಡೆ ಇತ್ತೆ ಹಾಳಾತುಂಡು, ಕಾಲ ಹಾಳಾತುಂಡು, ಕಾಲ ಹಾಳಾತುಂಡು. ನಮ್ಮ ಒಂಜಿ ಪಣ್ಪುಣ ಕೇನುಂಡ್ಲೆ ಬಂದುಲೆ ಕಾಲ ಹಾಳಾಯಿನ್ನ ನಮ್ಮ ಹಾಳಾಯಿನ್ನ ಅಂತ ಒಂಜಿ ಆಲೋಚನೆ ಮಲ್ಪು. ನಮ್ಮ ಮನಸ್ಸು ಹಾಳಾಯಿನ್ನ. ಇನಿ ಡಾಕ್ಟರ್ ನಕಲ್ ಪಣಂದುಲ್ಲೇರು ಪ್ರತಿ ಒಂಜಿ ಕಾಯಿಲೆಗಲ ಅಕಲ್ ನಕಲ್ನ ಮನಸ್ಸೇ ಕಾರಣ. ಐಕ್ ನಮ್ಮ ಮನಸ್ಸನ್ನು ಸ್ವಚ್ಛ ದೀವ ನೋಡು. ಸ್ವಾಮೀಜಿಲಿ ಪಂಡೇರು ಸ್ವಚ್ಛ ಸ್ವಚ್ಛತೆ ಸ್ವಚ್ಛತೆ ಬೋಡು. ಫಸ್ಟ್ಗೆ ಜಲಮಾಲಿನ್ಯ, ವಾಯು ಮಾಲಿನ್ಯ, ಪರಿಸರ ಮಾಲಿನ್ಯ ಹಿಡಿದು ಸುರೂಕ ಅವಡೈನೆ ಮನೋಮಾಲಿನ್ಯ ಕಂಟ್ರೋಲ್ ಅವು. ಮನೋಮಾಲಿನ್ಯ ಕಂಟ್ರೋಲ್ ಆನಂದ ಆಣಿದ ದಿನ ಎಂಚೆತ್ತುಂಡು, ಇನಿ ಕಾಲ ಹಾಳಾತುಂಡ ಅತ್ತ ಕಾಲ ಸರಿ ಉಂಡ ಎಂಚೆತ್ತುಂಡು ರಡ್ಡು ದಿನ ಐಟ್ ಓವು ಎಡ್ಡೆ ಅಂದು ಸಭಿಕೆರಾಯನಂಚಿನ ಕೇಳನ ನಿಖಿಲ ನಿರ್ಧಾರ ಮಲ್ಕೊಡು ಬಂದುಲು. ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಆವತ್ತ. ಯಾವುದು ಒಳ್ಳೇದು ಅಂತ ಇವ್ರು ಹೇಳ್ಬೇಕಲ್ಲ. ಹೌದು. ಹ. ಆವತ್ತ ಇವತ್ತ ಚಲೋ ಅನ್ನುತ್ತೀರಿ ಯಾವತ್ತ. ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಯಾವತ್ತ. ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಯಾವತ್ತ. ಚಲೋ ಅನ್ನುತ್ತೀರಿ ಯಾವತ್ತ, ಚಲೋ ಅನ್ನುತ್ತೀರಿ ಯಾವತ್ತ. ಏನೇನಾಗಿದೆಪ್ಪ? ಕಿಸೆದಾಗ ರೊಕ್ಕ ಇಟ್ಟುಕೊಂಡು ಚೀಲದಾಗ ಸಾಮಾನು ತರುತ್ತಿದ್ರು ಆವತ್ತ. ಕಿಸೆಟ್ ಕಾಸು ದೀವೊಂದು ಚೀಲಡ್ ಸಾಮಾನು ಕೋಣು ಹೊಂದಿದ್ದೆ ರಾಣಿ. ಹೌದು, ಕಿಸೆದಾಗ ರೊಕ್ಕ ಇಟ್ಟುಕೊಂಡು ಚೀಲದಾಗ ಸಾಮಾನು ತರುತ್ತಿದ್ರು ಆವತ್ತ. ಇವತ್ತು ಚೀಲದಲ್ಲಿ ಸಾಮಾನು ಇಲ್ವಪ್ಪ? ಇವತ್ತು ಹ. ಚೀಲದಾಗ ರೊಕ್ಕ ಇಟ್ಟುಕೊಂಡು ಕಿಸೆದಾಗ ಚೀಲೋಡು ಗುಣ ಕಾಸುಡು ಸಾಮಾನು ತಿಕ್ಕುಣ ಕಿಸೆಟ್ ದೀಪುಣ. ಹೌದು. ಚೀಲದಾಗ ರೊಕ್ಕ ಇಟ್ಟುಕೊಂಡು ಕಿಸೆದಾಗ ಸಾಮಾನು ತರುತ್ತಾರ ಇವತ್ತ. ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಯಾವತ್ತ. ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಯಾವತ್ತ. ಚಲೋ ಅನ್ನುತ್ತೀರಿ ಯಾವತ್ತ, ಚಲೋ ಅನ್ನುತ್ತೀರಿ ಯಾವತ್ತ. ಕೇಳ್ರವ ನೀವು. ಹಾ, ಹೆಂಗಸರು ಕೇಳ್ಬೇಕಂತ ಕೇಳ್ತಾ ಹೌದು. ಹಾ, ಕೇಳ್ತಾ ಇದ್ದಾರೆ ಬಿಡು. ಕರ ಕೊಟ್ಟು ಮದುವೆ ಆಗುತ್ತಿದ್ದರು ಗಂಡು ಮಕ್ಕಳನ್ನ ಬೇಕು ಆವತ್ತ. ಕರ ಬಂಡ ಕರತ್ ವಧು ದಕ್ಷಿಣೆ ಕೊರತು ಮದುವೆ ಒಂದು ಇಪ್ಪುಣಂಚಿನ ಕಾಲ ಎತ್ತನಿಗೆ ಒಂಜಿ ಕಾಲ. ಹಾ, ಕರ ಕೊಟ್ಟು ಮದುವೆ ಆಗುತ್ತಿದ್ದರು ಗಂಡು ಮಕ್ಕಳನ್ನ ಬೇಕು ಆವತ್ತ. ಇವತ್ತು ಕರ ಕೊಡುದಿಲ್ಲ. ಇವತ್ತು ಹಾ. ಹೆಣ್ಣಿನ ರೊಕ್ಕಕ್ಕ ಜೊಲ್ಲು ಸುರಿಸುತ್ತಾರ. ಛೇ ಛೇ. ನನ್ನೊಬ್ಬನ ಬಿಟ್ಟು. ಏ, ನಮ್ಮ ಎಲ್ರನ್ನ ಬಿಟ್ಟು. ನಮ್ಮೆಲ್ರನ್ನ ಬಿಟ್ಟು. ಈ ಕಾರ್ಯಕ್ರಮ ನೋಡುವವರು ಯಾರೂ ತಗೊಳ್ಳಿಲ್ಲಪ್ಪ, ಅವರನ್ನೆಲ್ಲ ಬಿಟ್ಟು. ಇವ್ರೆಲ್ರನ್ನ ಬಿಟ್ಟು. ಹಾ. ಹೆಣ್ಣಿನ ರೊಕ್ಕಕ್ಕ ಜೊಲ್ಲು ಸುರಿಸುತ್ತಾರ ಬಿಗ್ನಸಿ ಗಂಡಸರಿವತ್ತ. ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಯಾವತ್ತ. ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಯಾವತ್ತ. ಚಲೋ ಅನ್ನುತ್ತೀರಿ ಯಾವತ್ತ, ಚಲೋ ಅನ್ನುತ್ತೀರಿ ಯಾವತ್ತ. ಇಪ್ಪಡಿ ಕೇಳ್ರಿ ಅಪ್ಪ. ಗಂಡಸರು ಗಂಡಸರು ಕೇಳಿ. ಹೌದು. ಹಾ, ಹಾ. ತಲೆ ತುಂಬ ಸೆರಗ, ಹಣೆ ತುಂಬ ಕುಂಕುಮ, ಕೈ ಬಳೆ ಚಂದಿತು ಆವತ್ತ. ತಲೆ ತುಂಬ ಸೆರಗ, ಹಣೆ ತುಂಬ ಕುಂಕುಮ, ಕೈ ಬಳೆ ಚಂದಿತ್ತು ಆವತ್ತ. ಇವತ್ತಿಲ್ವ? ಚಂದ ಕಾಣೋದಿಲ್ಲಪ್ಪ. ಇವತ್ತು ಹ. ಸೀರೆಯ ತೂರಿ ನೈಟಿಯ ಹೇರಿ, ಹಾಲು ತರಕ ನೈಟಿ, ಅಂಗಡಿಗೆ ಹೋಗಾಕ ನೈಟಿ, ಮಕ್ಕಳನ್ನ ಸ್ಕೂಲು ಕಳಿಸಾಕ ನೈಟಿ, 20ಕ್ಕೆ ನೈಟಿ, 70 ರೇಟ್ಗೆ ನೈಟಿ. ಆ. ಸೀರೆಯ ತೂರಿ ನೈಟಿಯ ಹೇರಿ ಬೆದರ ಬೊಂಬೆಗಳು ಇವತ್ತ. ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಯಾವತ್ತ. ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಯಾವತ್ತ. ಚಲೋ ಅನ್ನುತ್ತೀರಿ ಯಾವತ್ತ, ಚಲೋ ಅನ್ನುತ್ತೀರಿ ಯಾವತ್ತ. ಗಂಡಸರು ಕೇಳಪ್ಪ, ಗಂಡಸರು ಹೆಂಗಸರು. ಹೆಂಗಸರು. ಹಾ, ಕೇಳೆ. ಹೆಂಡತಿ ನಮ್ಮನೆಯಾಗ ಜೋಪಾನ ಇಟ್ಟು ದುಡಿದು ಹಾಕುತ್ತಿದ್ರು ಆವತ್ತು. ಹೆಂಡತಿನ ಮನೆಯಾಗ ಜೋಪಾನ ಇಟ್ಟು ದುಡಿದು ಹಾಕುತ್ತಿದ್ರು ಆವತ್ತ. ಇವತ್ತು ನಾವೆಲ್ಲ ದುಡಿತಾ ಇದ್ದೇವಪ್ಪ. ಇವತ್ತು ಹ. ಹೆಂಡತಿನ ಕೆಲಸಕ್ಕೆ ಕಳಿಸಿ ಗಂಡಸರು, ಹೆಂಡತಿನ ಸಂಬಳಕ್ಕೆ ಆಸೆ ಪಟ್ಟು ಗಂಡಸರು, ಹಾ, ಸ್ವಲ್ಪ ಪಂಚೆ ಮೇಲೆ ಎತ್ ಕಟ್ಕೊಂಡು, ಯಾ. ಒಂದು ಮುಂಡಾಸ್ ಕಟ್ಕೊಂಡು, ಯಾ. ಸ್ವಲ್ಪ ಕ್ಲೋಸ್ ಡೋರ್ ಅನ್ನು ಕ್ಲೋಸ್ ಮಾಡ್ಕೊಂಡು, ಛೆ. ಕಿಟಕಿ ಬಾಗಿಲು ಓಪನ್ ಮಾಡ್ಕೊಂಡು ಅಡುಗೆ ಮಾಡುತ್ತಾರ ಇವತ್ತ. ಇವತ್ತ. ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಯಾವತ್ತ. ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಯಾವತ್ತ. ಚಲೋ ಅನ್ನುತ್ತೀರಿ ಯಾವತ್ತ, ಚಲೋ ಅನ್ನುತ್ತೀರಿ ಯಾವತ್ತ. ಗಂಡಿಗೆ ಅಂಗಿ ಹೆಣ್ಣಿಗೆ ಸಾರಿ ಚಂದ ಇತ್ತು ನೋಡ್ರಿ ಆವತ್ತ. ಗಂಡಿಗೆ ಅಂಗಿ ಹೆಣ್ಣಿಗೆ ಸೀರೆ ಚಂದ ಇತ್ತು ನೋಡಿ ಆವತ್ತ. ಏ, ಇದು ಚಂದ ಇಲ್ಲ ನಂಗೆ. ಇದು ಚಂದ ಐತೆ. ಇವತ್ತಿನ ಪರಿಸ್ಥಿತಿ ಹಂಗೈತೆ. ಮತ್ತೆ ಹೆಂಗೈತೆ? ಹೆಂಗಸರ ಅರಿವಿ ಗಂಡಸರು ಹಾಕೋತಾರ, ಗಂಡಸರ ಬಟ್ಟೆ ಹೆಂಗಸರು ಹಾಕುತ್ತಾರ. ಅಷ್ಟು ಮಾತ್ರ ಅಲ್ರಿ, ಮತ್ತೆ ಗಂಡಸರು ಕೂದಲ ಬಿಡಕತ್ರ ಹೆಂಗಸರು ಕೂದಲು ಕಟ್ ಮಾಡಕತ್ತಾರ. ಅಯ್ಯೋ ಉಲ್ಟಾ. ಹೆಂಗಸರ ಅರಿವಿ ಗಂಡಸರು ಹಾಕೋತಾರ, ಗಂಡಸರ ಅರಿವಿ ಹೆಂಗಸರು ಹಾಕೋತಾರ, ಯಾರಂತ ತಿಳಿಯೋದಿಲ್ಲ ಇವತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಯಾವತ್ತ, ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಯಾವತ್ತ, ಚಲೋ ಅನ್ನುತ್ತೀರಿ ಯಾವತ್ತ, ಚಲೋ ಅನ್ನುತ್ತೀರಿ ಯಾವತ್ತ. ಹುಡುಗಿ ನೋಡಿ ಬಂದು ಪತ್ರದ ದಾರಿ ಕಾಯುತ್ತಿದ್ರು ನೋಡ್ರಿ ಆವತ್ತ. ಪೊಣ್ಣು ತೂದು ಬತ್ತದು ಅಲ್ಲ ಕಾಕಾಜಿ ಬರೆಪ್ಪಲ್ಲ ಅಂದ ಕಾತೋಂದಿತ್ತ ಪೋಸ್ಟ್ ಮ್ಯಾನ್ ಏನೊಂದಿತ್ತ ಕಾಕಾಜಿ ಉಂಡ ಇನಿ ಕಾಕಾಜಿ ಉಂಡ ಇನಿ ಕಾಕಾಜಿ ಉಂಡ. ಹುಡುಗಿ ನೋಡಿ ಬಂದು ಪತ್ರದ ದಾರಿ ಕಾಯುತ್ತಿದ್ರು ನೋಡ್ರಿ ಆವತ್ತ. ಇವತ್ತು ಪತ್ರ ಇಲ್ಲೇನೆ ಇವತ್ತು ಹುಡುಗಿ ನೋಡಿ ಬಂದು ಬಸ್ ಸ್ಟ್ಯಾಂಡ್ ಮುಟ್ಟೋದ್ರೊಳಗ, ಹುಡುಗಿ ನೋಡಿ ಬಂದು ರೇಂಜ್ ಸಿಕ್ಕುದರ ಒಳಗ ಮೆಸೇಜ್ ಓಡುತ್ತವ ಇವತ್ತ, ಮೆಸೇಜ್ ನಾಗ ಕೊಡುತ್ತಾರ ಮುತ್ತ. ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಯಾವತ್ತ, ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಯಾವತ್ತ, ಚಲೋ ಅನ್ನುತ್ತೀರಿ ಯಾವತ್ತ, ಚಲೋ ಅನ್ನುತ್ತೀರಿ ಯಾವತ್ತ. ಅತ್ತೆ ಸೊಸೆ ಹೇಗಿದ್ದಾರಪ್ಪ ಹೇಳ್ತೀನಿ. ಅತ್ತೆ ದೇವರೆಂದು ಪೂಜೆ ಮಾಡುತ್ತಿದ್ರು ಹೇಮರೆಡ್ಡಿ ಮಲ್ಲಮ್ಮ ಆವತ್ತ. ಅತ್ತೆ ದೇವರೆಂದು ಪೂಜೆ ಮಾಡುತ್ತಿದ್ರು ಹೇಮರೆಡ್ಡಿ ಮಲ್ಲಮ್ಮ ಆವತ್ತ. ಇವತ್ತು ಅತ್ತೆನ ಪೂಜೆ ಮಾಡೋದಿಲ್ಲ ಇವತ್ತು. ಇವತ್ತಿನ ಪರಿಸ್ಥಿತಿ ಅತ್ತೆ ಕತ್ತೆ ಎಂದು ಗಂಡನ್ನ ಕರ್ಕೊಂಡು, ಅತ್ತೆ ಕತ್ತೆ ಎಂದು ಗಂಡನ್ನ ಕರ್ಕೊಂಡು ಫ್ಲಾಟಿಗೆ ಹೋಗುತ್ತಾರ ಇವತ್ತ, ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಯಾವತ್ತ, ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಯಾವತ್ತ, ಚಲೋ ಅನ್ನುತ್ತೀರಿ ಯಾವತ್ತ, ಚಲೋ ಅನ್ನುತ್ತೀರಿ ಯಾವತ್ತ. ಏ ಇಷ್ಟೆಲ್ಲ ಸಮಸ್ಯೆ ಹೇಳಿ ಒಂದು ಪರಿಹಾರ ಹೇಳಪ್ಪ ಇದಕ್ಕೆ. ಎಲ್ಲ ಸಮಸ್ಯೆಗೂ ಪರಿಹಾರ ಹೇಳೋಣ, ಹೇಳಲೇಬೇಕು. ಹೇಳು. ಆವತ್ತು ಇವತ್ತು ಯಾವ್ದು ಚಲೋ ಅಂತ ತಿಳಿದು ನಡೆಯಬೇಕು ಇವತ್ತ, ಆವತ್ತು ಇವತ್ತು ಯಾವುದು ಒಳ್ಳೆದು ಅಂತ ತಿಳಿದು ನಡೆಯಬೇಕು ಇವತ್ತ. ಅದಕ್ಕೇನ್ ಮಾಡ್ಬೇಕಪ್ಪ? ಮನೆಯೊಳಗೆ ತಂದೆ ತಾಯಿಯ ಮಾತು ಕೇಳಿದ್ರ, ಊರಿನಲ್ಲಿ ಗುರು ಹಿರಿಯರ ಮಾತು ಕೇಳಿದ್ರ, ಮಾಣಿಲ ಸ್ವಾಮೀಜಿಯವರ ಮಾತು ಕೇಳಿದ್ರ, ನಮ್ಮ ನಿಮ್ಮ ಜೀವನ 100 ವರ್ಷ ಸಂಪತ್ತ, ನಮ್ಮ ನಿಮ್ಮ ಜೀವನ 100 ವರ್ಷ ಸಂಪತ್ತ. ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಯಾವತ್ತ, ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಯಾವತ್ತ, ಚಲೋ ಅನ್ನುತ್ತೀರಿ ಯಾವತ್ತ, ಚಲೋ ಅನ್ನುತ್ತೀರಿ ಯಾವತ್ತ, ಚಲೋ ಅನ್ನುತ್ತೀರಿ ಯಾವತ್ತ. ಅವಾಗ ಓವು ಎಡ್ಡೆ ಆನಿದ ದಿನನ ಇನಿತ ದಿನ ಎಡ್ಡೆನ ಅಂದ್ ನಮ್ಮ ತೀರ್ಮಾನಕ್ಕೆ ಬುಡ್ನ. ಐಕ್ಕೋಸ್ಕರ ಇನಿ ಹಾಳಾತಂದು ಕಾಳ ಹಾಳಾತಂದು ಪಣ್ಪುಣ ಹಿಡ್ದಿಲ್ಲ. ನಮ್ಮ ಇಲ್ಲಲೊಂಜಿ ನಮ್ಮ ಧಾರ್ಮಿಕತೆ ಸಂಸ್ಕೃತಿ ಅವು ಒಂದು ಪಣೊಂದಿಲ್ಲ. ನಮ್ಮ ಇಲ್ಲಲೊಂಜಿ ಇಂದು ಸತ್ಯನಾರಾಯಣ ಪೂಜೆ ದೀವ ಅಂದ ಎಣ್ಣೆಲಿಕ್ಲು ಎಂಕ್ಲ ಇಲ್ಲ ಬಿನ್ನೇರನ ಪೂರ ಪರಿಹಾರ ಪಣಪ ಸತ್ಯನಾರಾಯಣ ಪೂಜೆಗೆ ಎಂಕಲ್ನ ಜೋಕುಲ್ಲ ಬಿನ್ನೇರನ ಜೋಕುಲ್ಲ ಸತ್ಯನಾರಾಯಣ ಪೂಜೆದ ಕೈತಲ್ಲಿ ಇತ್ತೇರ್ನ ನಮ್ಮ ಪುಣ್ಯ. ಇಜ್ಜಿಂದಾಂಡ ಒಂಜ ಸ್ಲ್ಯಾಪುಡು ಇಚ್ಚಿನ ಕೋಣ್ ಹಿಡಿಪುವೆರ್ ಅಂದ ಅತ್ತ ತೂಲಿ ನೇಲ್ಯ ನೇಲ್ಯ ಮೊಬೈಲ್ ಪತ್ತೊಂದು ಇಂದು ಎಣ್ಣ ಅಪ್ಪೆಣ ವಿವೋ ಸೆಟ್ ಇಂದು ಎಣ್ಣ ಅಮ್ಮೇರ್ನ ವಾಪೋ ಸೆಟ್ ಈ ಒಂಜಿ ಕಡಪುಡು ಯಾನೊಂಜಿ ಕಡಪುಡು ಬೇಬ ಕಾಡ ಮಾಕ್ಲೇನು ಕಡಪುಡುಗ ಮುಳ್ಪಾಡದು ಪಂಡದು ಮಂಗಳಾರತಿಗೆ ಅನಗ ಒಯ್ತೊಂದು ಬರಡು ಪ್ರಸಾದ ವಿತರಣೆಗೆ ಅನಗ ಒಯ್ತೊಂದು ಬರಡು ಅಂದಾಂಡ ನಮ್ಮದಾನೆ ಪೂಜೆದಾರಿಗೆ ಪುರುಸೊತ್ತುಂಡೊಂದು ಪೂಜೆ ಮಲ್ಪವಣ್ಣ ನಮ್ಮ ಜೋಕ್ಲೆಗೆಡ್ಡೆ ಅವಡೊಂದು ಪೂಜೆ ಮಲ್ಪವಣ್ಣ. ಇನಿ ನಮ್ಮ ತಾಕತ್ತೇ ಕಳೆ ಒಂದ ಒಂಜಿ ಇಲ್ಲಡೆ ಪೋಣಗ ಅಪ್ಪೆ ಅಮ್ಮೆ ಮಗ ಕಣ್ಣೀರೊಂದುಲ್ಲೇರು the ಪಣ್ಣ ಕೇಣು ಕೇಣುಜಿ the ಪಣ್ಣ ಕೇಣಂದು ಕೇಣುಜಿ ಕೇಣಿ ಕೇಣುಜಿ ದಾನೆ ಅಲ್ಪ ಈ ಬಣ್ಲೆಕ್ಕ ಯಾನ್ ಕೇಣ್ಬೆ ಆತಿ. ಈ ಸಮಸ್ಯೆ ಈ ಒಪ್ಪಂದ ಹಾಯ್ ನಡೆದವರ ಈ ನಮ್ಮ ವಹಿವಾಟಲ್ಲೇ ಜಾಸ್ತಿ ಅದು. ನಂಗೆ ಜೋಕುಲನೊಟ್ಟಿಗೆ 10 ನಿಮಿಷ ಬಾತೆರ ಪುರ್ಸೊತ್ತಿಜ್ಜಿ, ಜೋಕ್ಲೆಗೆ ಅಪ್ಪ ಅಮ್ಮನೊಟ್ಟಿಗೆ 10 ನಿಮಿಷ ಬಾತೆರ ಪುರ್ಸೊತ್ತಿಜ್ಜಿ. ಫೇಸ್ಬುಕ್ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲ ಈ ಅಂಕ ಫ್ರೆಂಡ್ ಆಪನ ಜೀವಪ್ಪುಣಗ ನಂಗೆ ಬಾತೆರ ಮನಸ್ ಪರಸ್ಪರ ಮನಸ್ತಾಪ ಮಲ್ತೊಂದು ಸೈತ್ ನಡೆದಬೇಕ ಪುಣತ್ತ ಮೋಣದ ಕುಂಟುನು ಜಾರಾದು ನಮ್ಮ ಮೋಣೆ ತೂಪುಣ ಹಿಡಿದು ಜೀವ ಪುಣಗ ನಂಗೆ ಮಾತೆರೆಗ್ಲ ಬೋಡಾಯ್ನ ಎಂಚಿನ ಬಂದುಲೆ ನಂಗೆ ಮಾತೆರೆಗ್ಲ ಅವಡಾಯ್ನ ಎಂಚಿನ. ಇಂದು ನಮಗೆಂದು ಆನಂದ ಒಂದೇ ಈ ಬಾಳಲಿ, ಇಂದು ನಮಗೆಂದು ಆನಂದ ಒಂದೇ ಈ ಬಾಳಲಿ, ತಾಯಿಯ ಪ್ರೇಮ ತಂದೆಯ ಪ್ರೇಮ, ತಾಯಿಯ ತಾಯಿ ತಂದೆಯರ ಪ್ರೀತಿ ಪ್ರೇಮವ ಅರಿತು ಬಾಳಲು ಜನ್ಮ ಸಾರ್ಥಕ. ಮನೆಯೇ ಮಂತ್ರಾಲಯ, ಮನಸೇ ದೇವಾಲಯ. ಮನೆಯೇ ಮಂತ್ರಾಲಯ, ಮನಸೇ ದೇವಾಲಯ. ದೇವರೆಂದು ಪ್ರೇಮ ಸ್ವರೂಪ, ಪ್ರೀತಿ ಮಾತೆ ನಂದಾದೀಪ, ಅರಿತು ಬಾಳಲು ಜನ್ಮ ಸಾರ್ಥಕ. ಹೊಂದಾಣಿಕೆದ ಕೊರತೆನೆ ಇನಿ ನಮ್ಮ ಇಲ್ಲಲ ಆಯ್ನ ಪುಣಂಚಿನ ಮಲ್ಲ ಸಮಸ್ಯೆ. ನಂಕ ನಮ್ಮ ನಮ್ಮ ವಹಿವಾಟೆ ಬಂಗ ಅತ್ತಪ್ಪ ಬೋಡಪ್ಪ ಅಕ್ಲಕಲ ವಹಿವಾಟು ಬೋಡು. ಈ ಗೂಡಂಗಡಿದಾರ್ಲ ಚೀನಾ ದೇಶದ ಎಲ್ಲ ರೈಲ್ಡ್ ಪೋವೊಂದುಲ್ಲೇರು, ರೈಲ್ಡ್ ಪೋವೊಂದಿಪ್ಪುನಗ ಈ ಚೀನಾ ದೇಶದ ಮಂಡ್ಯದ ಮಿತ್ತು ಈತ ಮಲ್ಲ ಕೇಳಿಂಜಿ ಬತ್ತುಗುಳ್ಳುಂಡಿಗೆ ಆಯ್ ಪಟಕ್ಕ ಹಾಕದು ತಿಂದು ಅಕಲ್ ತಿನ್ಪೇರು ಜೀವಪ್ಪ ಜೀವಪ್ಪ. ಈ ಗೂಡಂಗಡಿದಾರಿಗೆ ಮಂಡ್ಯ ಚಾಂಡ ಚೆಕ್ ಇಂದು ಇಂಚಿನ ಪಜಿ ಪಜಿ ತಿನ್ನೊಂದುಲ್ಲೆ ಮುಳು ರೈಲು ದುಂಬು ಪೋವೊಂದುಂಡು ಕೂಡ ಒಂಜಿ 5 ದಿನ ಇಲ್ಲ ಕೇಳಿಂಜಿ ಬತ್ತುಗುಳ್ಳುಂಡು ಆಯ್ ಪಟಕ್ಕ ತಿಂದೆ. ಅರೆ ಕೇಸಿಗೆ ಆಂಡ್ಲ ಜಪ್ಪುನ ಪ್ಲೇಸ್ ಬರಂದೆ ಜಪ್ಪೆರಾಪುಂಡ ಒಂತೆ ದುಂಬು ಪೋಣಗ ಈ ಸರ್ತಿ ಕೇಳಿಂಜಿ ಪ್ಲೇಸ್ ಚೇಂಜ್ ಮಲ್ತು ಈ ಗೂಡಂಗಡಿದಾರನ ಮಂಡ್ಯದ ಮಿತ್ತು ಬತ್ತುಗುಳ್ಳುಂಡು. ಗೂಡಂಗಡಿದಾರ ಇನ್ನು ಪಟಕ್ಕ ಹಾಕದು ಏತು ರೂಪಾಯಿಗೆ ತೊಂಬಾಗೆಂಡೇರಿ ಆರೆಗ್ ಬೇರದನೇ ಮಂಡೆ ಹೆಚ್ಚ ಏಪ ತುಂಡಲ್ಲ ಅಂಚ ನಂಕ್ ನಂಕ್ ಒರಿಯೋರ್ ಏನ ಮಂಡೆ ವೆಚ್ಚ ಒರಿಯೋರ್. ನಮಗ ಸಂಸ್ಕಾರ ಕಲ್ಪಾಯರ ಬಂಗ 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 ಇನ್ನಿತ ಜೋಕುಲೇನು ಕಲ್ಪಾಯರ ಬಂಗ ಬಂಗ ಅಂದ್ರೆ ನಮಗೆ ಎರೆತ್ತೊಣ್ಣೆ ಬಂದುಲ್ಲ ಬಂಗ ನಿಜವಾದಿಜ್ಜಿ. ಕೆಲವು ಸರ್ತಿ ಬಂಗದ ವಿಷಯ ಸುಲಭಡ ಬೋಪುಣೆ ಅಂದಿಜ್ಜ. ಡಾಕ್ಟರ್ನಾಗ ಆಯ್ತಾಡೆ ಒಂಜನ ಬತ್ತ ಪಂಡಿಗೆ ಡಾಕ್ಟ್ರೆ 1 ಗಂಟೆ ರಾತ್ರಿ ಡೆಂಕ್ ಮಂಚದ ಅಡಿ ಹಿಡಿದು ಗುದ್ದಲೆಕ್ಕ ಹಾಪುಂದು ಆಯ್ತಾಂತ ಡಾಕ್ಟರ್ ಪಂಡಿರು ಕರೆಕ್ಟ್ 1 ಗಂಟೆಗ ಅಂದು 1 ಗಂಟೆ ರಾತ್ರಿ ಸುಮಾರು ಜನ ಕಂಚನೆ ಆವೊಂದುಂಡು. ಐಕೆ ಸ್ಕ್ಯಾನಿಂಗ್ ಪೂರ ಆವಡು ಬೇರೆ ಒಂಜಿ ಸ್ಕ್ಯಾನಿಂಗ್ ಆದ್ ಒಂಜಿ 80 ರೂಪಾಯಿ ಆಪುಂಡು ಪೂರ ಅನಗ ಆವು ಬರ್ಪೆ ಪಂಡದ ಪೋಯಿನಾರ್ನ ಸುದ್ದಿ. ನೆಕ್ಸ್ಟ್ ನವರಾತ್ರಿಗೆ ದೇವಸ್ಥಾನ ತಿಕ್ಕೀರು ಡಾಕ್ಟರ್ ಲಂಬೇರ್ಲ ಡಾಕ್ಟರ್ ಪಂಡೇರು ಓಯ್ ಇರ್ದಾನೆ ನೀ ಬರಂದನೆ ಏನ್ ಮಾಡೋದು ಪಂಡಿ ಬೆಟ್ಟಿಗೆ ಸೀದಾ ಪೋಯಿನ ಒಂಜಿ ಡಿಸ್ಕೌಂಟ್ ಮಲ್ತದ್ದು ಆತ ಏನಂತೆ ಓ ಡಾಕ್ಟ್ರೆ ಅವೇ ಮಂಚದ ಅಡಿಟ್ಟು ಗುದ್ದುನ ಅವು ಎಂಕ 28 ರೂಪಾಯಿ ಕಮ್ಮಿ ಅಂಡತ್ತ ಏ ಒಲ್ಪದ ಮರ್ದಿಯೇ ಮರ್ದೆಂಚಿನೆಕ್ಕಿ ಮರತ್ತ ಬೇಳೆದಾರನ್ ಲೆತ್ತನಿ ಮಂಚದ 4 ಕಾರ್ಲ ಮೂರ್ದ ಅಡಿಕ್ಕಿದೀನಿ ನಾನು ಅವರ ಗುದ್ದ ಅಡಿಗೆ ಅಡಿ ಈತೆ ನಮಗೆರೆಪುಣಿ ಮಲ್ಲ ಸಮಸ್ಯೆ ಅವು ಒಂದು ಇನಿ ಅಪ್ಪಮ್ಮನ ಬಗ್ಗೆ ಜೋಕ್ಲೆಗೆ ಗೌರವ ಕಮ್ಮಿ ಅಂದಿಪ್ಪರೆ ಅರ್ಧ ಕಾರಣ ನಮನೆ ಬಂದು ಕಾರಣದಾನೆ. ಕೆಲವಿಲ್ಲ ಜೋಕ್ಲೆನ ಮಲ್ಲ ಮಲ್ಪುಣಗ ಪಣ್ಪುಣ ಡಯಲಾಗ್ಲು ಅವು ದಾಖಲೆ ಹಾಪುಂಡು 0 ಹಿಡಿದು 12 ವರ್ಷದಲೈ. ಕೆಲವಿಲ್ಲ ಜೋಲೆ ಜೋಕ್ಲೆನ ಶಾಲೆ ಕಡಪುಣಗಣೆ ನಮ್ಮ ಪಣ್ಪುಣೆಂಚಿನ ಇಂದ ಕಲ್ಪು ಇಜಿನ ಪೊಣ್ಣು ದಿಕ್ಕಂದು ಇಂದ ಕಲ್ಪು ಇಜಿನ ಪೊಣ್ಣು ದಿಕ್ಕಂದು ಮೇನ ಮನಸ್ಸಿನ ಪೊಣ್ಣಗೋಸ್ಕರನೇ ಅನ್ನ ಜೀವನ ಆಲೋಚನೆ ಮಾಡ್ದು ಬೊಕ ಕೆಲವಿಲ್ಲ ಮೋಕೆ ಅತಿಯಾದ ಅಮ್ಮರು ಬಾಳೆ ಪುಟ್ಟನಾಗ ಗೂಡಂಗಡಿ ಹಿಡಿತಿನಾರ ಗೂಡಂಗಡಿ ಮಾರದು ಮಲ್ಲಂಗಡಿ ಬಾಡಿಯರಂದಂಡ ಬಾಳೆದ ಎದುರುಡೆ 10 ಸರ್ತಿ ಪಣ್ಪುಣೆ ನಮ್ಮ ಬೇ ಪುಟ್ಟೆ ನೆಡ್ದು ಬೊಕ್ಕ ಎಂಕಲಂಜಿ ಮಿತ್ತು ಮಿತ್ತೇ ಪೋಯಿನಿ ಅತ್ತಂದೆ ತಿರ್ತು ತೂತುಜ 4 ಸರ್ತಿ ಬಂಡ ಯಾರು ಮಿತ್ತು ಕಡಪುಡ್ಬೆ ಮಾತ್ರ ಬೇಗ ದಯ ಬಂಡ ಆಯನ ಮನಸ್ಸುಡ ಪುಂಡು. ಪರಿತ್ರಾಣಾಯ ಸಾಧೂನಾಂ ವಿನಾಶಾಯ ಚ ದುಷ್ಕೃತಾಂ ಧರ್ಮ ಸಂಸ್ಥಾಪನಾರ್ಥಾಯ ಸಂಭವಾಮಿ ಯುಗೆ ಯುಗೆ. ಯುಗ ಯುಗೊಟ್ಟೆಯನ್ನು ಸ್ಥಾಪನೆ ಮಲ್ಪರೆ ಬರ್ಪೆ ಅಂತ ಶ್ರೀಕೃಷ್ಣ ಪರಮಾತ್ಮೆ ಪಂಡದಿತ್ತೇ ಅವೇ ಅವತಾರ ಯಾನ ಈ ಕುಟುಂಬದ ಉದ್ಧಾರಕ್ಕೆ ಬರ್ತನೆ ಪಂಡದು ಆ ಮೋಕೆ ಜಾಸ್ತಿ ಆದ ಸಮಸ್ಯೆ ಅವನು ಬಂದುಲೆ. ಐಕೆ ಇನಿ ನಮ್ಮ ದಾನೆ ಮಲ್ತದ ನಮ್ಮ ಜೋಕ್ಲೆಗಿಂದ ಬಂಡ ಇನಿ ಜೋಕ್ಲೆಗ್ ಹಾಕಲ ಅಪ್ಪಮ್ಮನ ಪುದಾರ ಬಿಡ್ದು ಅಪ್ಪಮ್ಮನ ಉದ್ಯೋಗ ದಾನ ಎಂದು ಓಳಂಡ ಏನನ್ನ ಕೇಳಂದಾಂಡ ನಂಗೆ ಪಣ್ ಎರನಾಚಿಗೆ ದಾಯ ಜೋಕುಲು ಸ್ವಾಭಿಮಾನೋಡು ಪಣ್ ಪೂಜೆ ಬಂಡ ನಮ್ಮ ಮಂಡೆಡ್ದಿಂಜ ಅದೀತ ಆ ಬೇಲೆ ಅಂಡ ಗೌರವ ಜಾಸ್ತಿ ಈ ಬೇಲೆ ಅಂಡ ಗೌರವ ಕಮ್ಮಿ ಐಕಾಂಡ ಸ್ಕೋಪ್ ಜಾಸ್ತಿ ನೆಕ್ಕಾಂಡ ಸ್ಕೋಪ್ ಕಮ್ಮಿ ನನತ್ತ ಜೋಕ್ಲೆಗೆ ಪಂಡ್ಲೆ ಬಂದುಲೆ ನಮ್ಮ ಬೊಲ್ಪುಗು ಲಕ್ಕದು ಬ್ರಷ್ಗೆ ಪಾಡುನ ಪೇಸ್ಟ್ ಹಿಡಿದು ಬೊಕ ಕತ್ತಲೆ ಮುಟ್ಟ ನಮ್ಮ ಉಪಯೋಗ ಮಲ್ಪುಣಂಚಿನ ಪೂರಾ ವಸ್ತುಲುಲ್ಲ ಮಾರ್ಕಿತ್ತು ನಕ್ಲು ಮಾತ್ರ ಮಲ್ತನ್ನ. ಐಕೆ ಜೋಕ್ಲೆಗೆ ಬನ್ನೋಡು ಜೀವನೋಡು ಮಾರ್ಕೊಂಜೆ ಮುಖ್ಯ ಅತ್ತ ಮಗ ರಿಮಾರ್ಕ್ ಬರನ್ಲಕ ನಿನ್ನ ಜೀವನೊಂಜಿ ಪೊರ್ಲುಡೆ ತೂವೊಂಡ್ಲ ಪ್ರತಿ ಒಂಜಿ ಪ್ರಾಮಾಣಿಕವಾದ ಬೇಲೆ ಮಲ್ಪುಣಾಯಕ್ಕೆ ಗೌರವ ಕೊರಿಯರ ಸುರೂಕು ಕಲ್ಪು ಬಾಲೆ ಗೌರವ ಕೊರಿಯರ ಸುರೂಕು ಕಲ್ಪುಣು ಕಾರಣದಾನೆ ಎಂದು ಬಂಡ ಪ್ರತಿ ಒಂಜಿ ವೃತ್ತಿದಾಯ ಸೇರಿದು ನಮ್ಮ ಭಾರತ ಮಾತೆನ ನಿರ್ಮಾಣ ಮಲ್ತೊಂದುಲ್ಲೇರಿನಿ. ಎಂಕ್ಲಿತ್ತೆ ಒಣಸು ಮಲ್ತು ಬತ್ತತ್ತ ಒಂಜಿ ಅಮ್ಮೆರು ಕೂಲಿ ಕಾರ್ಮಿಕೆ ಅಮ್ಮೆರಿಗೆ ಗೂಡಂಗಡಿ ಅಮ್ಮೆರು ಕಜವಾಡ್ಪುಣಾರು ಅಮ್ಮೆರು ಪೌರ ಕಾರ್ಮಿಕೆ ಪಣ್ಯರ ಜೋಕ್ಲೆಗೆ ನಾಚಿಗೆ ಒಂದುಂಡು ಬಂಡ ನಮ್ಮ ದಿಂಜಾ ದೀನ ಪ್ರಸಂಗಡದವರ ನಾಚಿಗೆ ಒಂದುಂಡು ಒಣಸು ಮಲ್ತು ಬತ್ತತ್ತ ಏರು ಕಾರಣ ನಮ್ಮ ಒಣಸು ಮಲ್ಪೊಡದಾಂಡ ಬಂದುಲೆ. ಅನ್ನಪೂರ್ಣಿ ಸದಾಪೂರ್ಣಿ ಶಂಕರ ಪ್ರಾಣವಲ್ಲಭಿ ಜ್ಞಾನ ವೈರಾಗ್ಯ ಸಿದ್ಧ್ಯರ್ಥಂ ಭಿಕ್ಷಾಂ ದೇಹಿ ಚ ಪಾರ್ವತಿ ಮಾತಾ ಚ ಪಾರ್ವತೀ ದೇವಿ ಪಿತಾ ದೇವೋ ಮಹೇಶ್ವರ ಬಾಂಧವ ಶಿವಭಕ್ತಾಶ್ಚ ಸ್ವದೇಶೋ ಭುವನತ್ರಯ. ಒಣಸ್ಸು ಅನ್ನಪೂರ್ಣೆ ನಮ್ಮ ಬಾಯಿಗೆ ಬೋಡುಂಡ ಮಣ್ಣಿಡು ಬುಳೆ ಬುಳೆ ಪುಣಚಿನ ಕೃಷಿಕೇರು ಕಾರಣ ನಮ್ಮ ಇನ್ನು ಈತ್ ಶೋಕದ ಪೂರ ಕಾರ್ಯಕ್ರಮದಲ್ಲಿ ಅವಳವಳು ಭಾಗವಹಿಸ ಒಂದುಲ್ಲ ಅಂದ ಏರು ಕಾರಣ ಅಂತ ಆಲೋಚನೆ ಮಲ್ಪಡು. 10 ವರ್ಷ ಕೊರೋಣ 15 ವರ್ಷ ಕೊರೋಣ ರಜೆ ದೇತೊಂದು ಊರಿಗೆ ಬರ್ತದೆ. ಬೊಡದಿ ಜೋಕುಲ್ಡ ಅಪ್ಪೆ ಅಮ್ಮಡ ಪೊರ್ಲುಡೆ ಪಾತಿರ್ದು ತಿರ್ಗದು ಪೋನೆ ಜೀವಂತ ಬರ್ಪೆನ ಸೈತದ ಬರ್ಪೆಣ ಪುಣ ಬರ್ಪುಣ ಪಣ್ಪುಣ ಧೈರ್ಯ ಅಂದೆ ಎನ್ನ ಭಾರತದಕ್ಲ ಪೂರ ಹಬ್ಬಲೇನ ಆಚರಣೆ ಮಲ್ತದು ಇಲ್ಲಳು ಪೋದು ನೆಮ್ಮದಿಡು ನಿದ್ರೆ ಮಲ್ಪಡು ಪಂಡದು ಅಕ್ಲನ ಕುಟುಂಬ ಸಂಸಾರ ದೂರ ಬುಡುದು 24 ಗಂಟೆ ಗಡಿಟ್ಟು ಕೋವಿ ಪತ್ತೊಂದು ಕಾತೊಂದುಲ್ಲಿರತ್ತ ನಮ್ಮ ಸೈನಿಕರು. ಅಕ್ಕಲ್ನ ಚಿತ್ರ ನಮ್ಮ ಜೋಕುಲ್ನ ಕೋಣೆಡಿಪ್ಪೊಡತ್ತಂದೆ ಸಿನಿಮಾ ಸ್ಟಾರ್ ನಕಲ್ನ ಚಿತ್ರ ಮಾತ್ರ ಇಪ್ಪುಣೆ ಹತ್ತು ಬಂದುಲೈನಿ ಎಂಕ್ಲಿನಿ ಉಸಿರಾಟ ಮಲ್ತೊಂದು ಅಕ್ಲು ಒಂಜಿ ಗಂಟೆದ ಸ್ಟ್ರೈಕ್ ಮಲ್ಪಡ್ಗೆ ಐಕ ಸಂಸ್ಕಾರದಿಂಜಾಲೆ ಜೋಕ್ಲೆಗ್ ಇಲ್ಲರಡ್ದು ಪ್ರಾರ್ಥನೆ ಮಲ್ತಲಕ್ಕಾಲೆ ಬಂಡೇರು. ಕರಾಗ್ರೆ ವಸತೆ ಲಕ್ಷ್ಮಿ ಕರಮಧ್ಯೆ ಸರಸ್ವತಿ ಕರಮೂಲೆ ಸ್ಥಿತೇ ಗೌರಿ ಪ್ರಭಾತೆ ಕರದರ್ಶನಂ. ಇನ್ನು ಚೇಂಜ್ ಆತನತ್ತ. ಕರಾಗ್ರೆ ವಸತೆ ಕಾಪಿ ಕರಮಧ್ಯೆ ನ್ಯೂಸ್ ಪೇಪರ್ ಕರಮೂಲೆ ರಿಮೋಟ್ ಕಂಟ್ರೋಲ್ ಪ್ರಭಾತೆ ದೂರದರ್ಶನಂ. ದೂರದರ್ಶನ ಬಾಡಿ ಬೆಟ್ಟಿಗೆ ಕೊಲ್ಲು ಹುಡುಗಿ ಒಮ್ಮೆ ನನ್ನ ಕೊಲ್ಲೆ ನನ್ನನ್ನೇ ಕೊಳ್ತಲ್ಲಪ್ಪ ಕೊಳ್ತಲ್ಲಪ್ಪ ಒಡಿ ಮಗ ಒಡಿ ಮಗ ಅಪ್ಪಲೂಸ ಅಮ್ಮಲೂಸ ಅಲ್ಲಾಡ್ ಸಲ್ಲಾಡ್ ಸಲ್ಲಾಡ್ ಸಲ್ ಮೂರಣಿ ಕೊಡಗುಡ್ಲ ಕೇರಳಡ್ಲ ಪುರ್ಲು ಅಲ್ಲಾಡ್ಸ ಆಣಿ ದೇವೇರು ಒಂಜಿ ಕಲ್ಪ ಕೊರಿಯರು. ಭೂಮಿ ತಾಯಿಗೆ ವಿರುದ್ಧವಾದ ಪೋಯರಂದಾಂಡ ಕೋಟ್ಯಾಧಿಪತಿಲ ಸಾಮಾನ್ಯ ಜನಲ ಗಂಜಿ ಕೇಂದ್ರ ಒಟ್ಟಿಗೆ ಬಲೆ ಬಯ್ಯಗಾನಗಂದು. ಐಕ್ ನಮ್ಮ ಜೋಕ್ಲೆಗೆ ಒಂದು ನನ್ನನ್ನು ಹೆತ್ತವರು, ಮತ್ತೊಂದು ನನ್ನನ್ನು ಹೊತ್ತಂತ ಭಾರತ ಮಾತೆ, ಈ ರಡ್ಡೆಕ್ಲ ಏಪಗಲ ಅನ್ಯಾಯ ಮಲ್ಪ ಎಂದು ಎಲ್ಲಿ ಅಪ್ಪಣಗನೆ ದಾಖಲೆ ಮಲ್ಪುಣ ನೆಂಚಿನ ಅಗತ್ಯ ಉಂಡು. ಇನಿ ದೇಶಭಕ್ತಿ ಇಂದು ಪಂಡ ಆಗಸ್ಟ್ 15 ಒಂಜಿ ದೇಶಭಕ್ತಿ, ಜನವರಿ 26 ಒಂತೆ ಲಿಮಿಟೆಡ್ ಅವರ್ ದೇಶಭಕ್ತಿ. ದೇಶಭಕ್ತಿ ಪಂಡ ಭೂಪಟ ಬುಡ್ಪಾದ ಜಾಗೆ ಗುರುತಿಸವಣೆ ಅತ್ತು, ಸ್ವಾತಂತ್ರ್ಯದ ದಿಕ್ಕಿನ ಲಾಡ ತಿಂದದು ಇಲ್ಲಡೆ ಪೋಪುಣ ದೇಶಭಕ್ತಿ ಅತ್ತು. ಜೋಕ್ಲೆಗ್ ಪನುಡು ಭಾರತ ದೇಶನ ನಕ್ಷೆ ಅದು ತೋಡ್ಸಿ ಬಾಲೆ, ಭಾರತ ದೇಶನ ಭೂಪಟವಾದ ತೋಡ್ಚಿ ಮಾತೃಭೂಮಿಯಾದ ತೂಲ ಮಾತೃಭೂಮಿಯಾದ ಭಾರತ ನಿರ್ಮಾಣ ಆವಡೋದಾಂಡ ಏತ್ ಜನ ಬೇಲೆದಕ್ಲು ಸೇರೊಂದುಲ್ಲೇರು. ಭಾರತವೆಂಬುದು ತ್ರಿವರ್ಣ ಧ್ವಜವು ಗಡಿಯು ಗಡಿಯೊಳಗಿನ ನೆಲ. ಭಾರತವೆಂದರೆ ತ್ರಿವರ್ಣ ಧ್ವಜವು ಗಡಿಯು ಗಡಿಯೊಳಗಿನ ನೆಲವು, ಗಡಿಯು ಗಡಿಯೊಳಗಿನ ನೆಲವು. ಭಾರತವೆಂದರೆ ತ್ರಿವರ್ಣ ಧ್ವಜವು ಗಡಿಯು ಗಡಿಯೊಳಗಿನ ನೆಲವು, ಗಡಿಯು ಗಡಿಯೊಳಗಿನ ನೆಲವು. ನೆಲ ಜಲ ಜನ ಸಂಬಂಧವ ಬೆಸೆವ ಸಂವಿಧಾನದ ಆಶಯವು, ಸಂವಿಧಾನದ ಆಶಯವು, ಸಂವಿಧಾನದ ಆಶಯವು. ಜೈ ಭಾರತ ಜೈ ಜೈ ಭಾರತ, ಜೈ ಭಾರತ ಜೈ ಜೈ ಭಾರತ. ವಿಂಧ್ಯ ಹಿಮಾಚಲ ಗಿರಿ ಪರ್ವತವು ಸುಂದರ ಬನ ಸುತ್ತಲೂ ಕಡಲು, ಸುಂದರ ಬನ ಸುತ್ತಲೂ ಕಡಲು. ಯಮುನೆ ಸರಸ್ವತಿ ಗೋದಾವರಿಯು ಕಾವೇರಿಯ ಗಂಗೆಯ ಮಡಿಲು, ಕಾವೇರಿಯ ಗಂಗೆಯ ಮಡಿಲು. ನೆಲ ಜಲ ಜನ ಜೀವನವನ್ನು ಉಳಿಸಲು ಅದುವೇ ದೇಶ ಪ್ರೇಮವು. ಆ ನೆಲ ಜಲ ಜನ ಜೀವನವನ್ನು ಉಳಿಸಲು ಅದುವೇ ದೇಶ ಪ್ರೇಮವು, ಅದುವೇ ದೇಶ ಪ್ರೇಮವು, ಅದುವೇ ದೇಶ ಪ್ರೇಮವು. ಜೈ ಭಾರತ ಜೈ ಜೈ ಭಾರತ, ಜೈ ಭಾರತ ಜೈ ಜೈ ಭಾರತ. ಭಾರತವೆಂದರೆ ದೇಶದ ಜನರು ದುಡಿದು ದೇಶವ ಕಟ್ಟೋರು, ದುಡಿದು ದೇಶವ ಕಟ್ಟೋರು. ಗಡಿ ಕಾಯುವವರು ಕಸ ಗುಡಿಸೋರು, ಹೊಲಗದ್ದೆಯಲ್ಲಿ ದುಡಿಯೋರು, ಹೊಲಗದ್ದೆಗಳಲ್ಲಿ ದುಡಿಯೋರು. ಕಾಯಕ ಮಾಡುವ ಜನಹಿತ ಕಾಯ್ದರೆ ಅದುವೇ ದೇಶ ಪ್ರೇಮವು. ಆ ಆ, ಕಾಯಕ ಮಾಡುವ ಜನಹಿತ ಕಾಯ್ದರೆ ಅದುವೇ ದೇಶ ಪ್ರೇಮವು, ಅದುವೇ ದೇಶ ಪ್ರೇಮವು, ಅದುವೇ ದೇಶ ಪ್ರೇಮವು. ಜೈ ಭಾರತ ಜೈ ಜೈ ಭಾರತ, ಜೈ ಭಾರತ ಜೈ ಜೈ ಭಾರತ. ಭಾರತವೆಂದರೆ ಬಹುವಚನ ಭಿನ್ನ ಭಿನ್ನ ಜನ ಸಂಸ್ಕೃತಿಯು, ಭಿನ್ನ ಭಿನ್ನ ಜನ ಸಂಸ್ಕೃತಿಯು. ಬಣ್ಣ ಬಣ್ಣದ ಕಾಮನ ಬಿಲ್ಲು, ಹಲವು ಭಾಷೆ ಮತ ಧರ್ಮಗಳು, ಹಲವು ಭಾಷೆ ಮತ ಧರ್ಮಗಳು. ಜನ ಸಮುದಾಯದಿ ಸಮರಸವಿದ್ದರೆ ಅದುವೇ ದೇಶ ಪ್ರೇಮವು. ಆ ಆ, ಆ, ಸತ್ತರೆ ಅದುವೇ ದೇಶ ಪ್ರೇಮವು, ಅದುವೇ ದೇಶ ಪ್ರೇಮವು, ಅದುವೇ ದೇಶ ಪ್ರೇಮವು. ಜೈ ಭಾರತ, ಜೈ ಜೈ ಭಾರತ, ಜೈ ಭಾರತ, ಜೈ ಜೈ ಭಾರತ. ಭಾರತವೆಂದರೆ ತ್ರಿವರ್ಣ ಧ್ವಜವು, ಗಡಿಯು ಗಡಿಯೊಳಗಿನ ನೆಲವು, ಗಡಿಯು ಗಡಿಯೊಳಗಿನ ನೆಲವು. ನೆಲ ಜಲ ಜನ ಸಂಬಂಧವ ಬೆಸೆವ ಸಂವಿಧಾನದ ಆಶಯವು, ಸಂವಿಧಾನದ ಆಶಯವು, ಸಂವಿಧಾನದ ಆಶಯವು. ಜೈ ಭಾರತ, ಜೈ ಜೈ ಭಾರತ, ಜೈ ಭಾರತ, ಜೈ ಜೈ ಭಾರತ, ಜೈ ಜೈ ಭಾರತ, ಜೈ ಜೈ ಭಾರತ, ಜೈ ಜೈ ಭಾರತ. ಬೋಲೋ ಭಾರತ್ ಮಾತಾ ಕೀ. ಯಾವಂದು ಒಣಸಾಯಿ ನಡೆದ ಬಕ್ಕದ ಸ್ವರ. ಬೋಲೋ ಭಾರತ್ ಮಾತಾ ಕೀ. ಇದು ದಾಖಲೆ ಅವಡು, ನಮ್ಮ ಜೋಕ್ಲೆಗೆ ದಾಖಲೆ ಅವಡು ಬಂದುಲೆ. ಐಕೆ ಎಲ್ಲಿಯ ಪುಣಗ ಇಂಚಿತ್ತಿನ ಸಾಹಿತ್ಯ, ಇಂಚಿತ್ತಿನ ಸಂಗೀತ ಕೇಂದ್ರದ ನಮ್ಮ ಜೋಕ್ಲೆನ ಮಲ್ಲ ಮಲ್ಪುತ್ತದೆ. ಆತನಗ ಜೋಕ್ಲೆಗೆ ಎಡ್ಡೆ ದಾಖಲ ಆಪ.